ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಖ್ಯಾಂಶಗಳು. ಕರೆನ ವರ್ಷದಂಚಿನ ಈ ವರ್ಷದ ನಿಯಮ ಪಾಲನೆ ಮಲ್ತೊಂದು ಗಣೇಶೋತ್ಸವ ಆಚರಣೆಗೂ ಒಪ್ಪಿಗೆ ಕೋರ್ಕೊಂಡು ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ. ಕೊರೋನಾ ಲಸಿಕೆ ಪಟ್ಟಣೆಯನ್ನು ಶಾಸಕರು ವೇದವ್ಯಾಸ ಕಾಮತ್ ತನ್ನ ಪಕ್ಷದ ಕಾರ್ಯಕ್ರಮದಂಚ ಮಲ್ತೊಂದುಲ್ಲಿರು ಜಿಲ್ಲಾ ಕಾಂಗ್ರೆಸ್ ಗುರ್ಕಾರ್ಯರು ಹರೀಶ್ ಕುಮಾರ್. ಇಂಚಿಪ ತೀರ್ನ ತುಳು ಸಂಘಟಕರು ಡಿಎಂ ಕುಲಾಲ್ರಿಗೆ ಕುಡ್ಲಡ್ ಅಖಿಲ ಭಾರತ ತುಳು ಒಕ್ಕೂಟದ ಶ್ರದ್ಧಾಂಜಲಿ. ಉಳ್ಳಾಲ ಪುರಸಭೆ ಸುತ್ತುಡು ಒಟ್ಟಾಪನ ಪಜ್ಜಿಕಜ್ಜ ಹೊಡೆದು ತಯಾರು ಮಲ್ತುದ್ನ ಗೊಬ್ಬರಗೂ ಇತ್ತೆ ಭಾರಿ ಬೇಡಿಕೆ. ಉಳ್ಳಾಲ ಬ್ರ್ಯಾಂಡ್ ಗೊಬ್ಬರ 1 ಕಿಲೋಕ್ಕೂ 10 ರೂಪಾಯಿ ಒಂಜಿ ವರದಿ. ವಾರ್ತೆ ವಿವರ. ಗಣೇಶೋತ್ಸವವನ್ನು ಕರೆನ ವರ್ಷ ರೀತಿ ನಿಯಮಗೂ ಸರಿಯಾದ ಆಚರಣೆ ಮಲ್ಪೇರ ಅವಕಾಶ ಕೊರ್ದಿತ್ತಿಂದ ಅವೇ ರೀತಿ ಈ ವರ್ಷಲ ಕಟ್ಟುನಿಟ್ಟಿದ ಕ್ರಮೊಟ್ಟು ನಡಪಾಯರ ಒಪ್ಪಿಗೆ ಕೊರ್ಪುಣೊಂದು ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಪಂತೇರು ಸುದ್ದಿ ಮಾಧ್ಯಮೊಳೆಗಾರ ಈ ಬಗೆಟ್ ಅಭಿಪ್ರಾಯ ತಿರಿಪಾದಿರು. ಗಣೇಶೋತ್ಸವವನ್ನು ಕರಿನ ವರ್ಷ ರೀತಿ ನಿಯಮಗೂ ಸರಿಯಾದ ಆಚರಣೆ ಮಲ್ಪೇರ ಅವಕಾಶ ಕೊರ್ದಿತ್ತಿಂದ ಅವೇ ರೀತಿ ಈ ವರ್ಷಲ ಕಟ್ಟುನಿಟ್ಟಿದ ಕ್ರಮೊಟ್ಟು ನಡಪಾಯರೆ ಒಪ್ಪಿಗೆ ಕೊರ್ಪುಣೊಂದು ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಪಂತೇರು ಸುದ್ದಿ ಮಾಧ್ಯಮಗಳಿಗೆ ಅಭಿಪ್ರಾಯ ತಿರಿಪಾದು. ಗಣೇಶೋತ್ಸವ ಆಚರಣೆ ಬಗೆಟ್ ಈ ದುಂಬೆ ತಿರಿಪಾಯಿನಂಚ ಸೆಪ್ಟೆಂಬರ್ 5 ಎಡಿನ ತಿರಿನಕ್ಲು ವರದಿ ಕೊರ್ಪೇರು. ಅವು ಜಿಲ್ಲೆಲಿನ ವರದಿ ಸಂದಾಯರ ಕಾಲಾವಕಾಶ ಕೇಂದಿರು ಅವೆಂತೂದು ಒಪ್ಪಿಗೆ ಕೊರ್ಪುಣೊಂದು ಬಂದಿರು. ಕೋವಿಡ್ ತೂವಣಲ ಮುಖ್ಯ ಆದುಂಡು ಅಂಚದ ಓಲು ಕೊರೋನಾ ಕಮ್ಮಿ ಉಪ್ಪುಂಡ ಅವಳು ಸರಿಯಾಯಿನ ನಿರ್ಧಾರ ದೆತನುಂಡು ಕೋವಿಡ್ ಸ್ಥಿತಿಗತಿ ಬಗೆಟ್ ವರದಿ ಕೊರಿಯರೆ ಮಾತಾ ಜಿಲ್ಲಾಧಿಕಾರಿಲೆ ಕೇಳುಂದುಂಡು ಅಕ್ಲು ಕೊರೋನಾ ವರದಿ ತೂದು ಗಣೇಶೋತ್ಸವ ತೀರ್ಮಾನ ಕೈಕ್ ದೆತನು ಅಂದು ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಪಂಡೀರು. ಕೊರೋನಾ ಸೀಕ್ ನಿಯಂತ್ರಣ ಮಲ್ಪೆರೆ ಇಂಜೆಕ್ಷನ್ ಕೊರ್ಪುನವು ಸರ್ಕಾರದ ಕಾರ್ಯಕ್ರಮದ ಒಂಜಿ ಭಾಗ ಆಂಡ ಈ ಲಸಿಕೆ ಪಟ್ಟಣೆಯನ್ನು ಶಾಸಕರು ವೇದವ್ಯಾಸ ಕಾಮತ್ ತನ್ನ ಪಕ್ಷದ ಕಾರ್ಯಕ್ರಮದಂಚ ಮಲ್ತೊಂದುಲ್ಲಿರಿಂದ ಜಿಲ್ಲಾ ಕಾಂಗ್ರೆಸ್ ಗುರ್ಕಾರ್ಯರ ಬುಕ ವಿಧಾನ ಪರಿಷತ್ ಸದಸ್ಯರು ಹರೀಶ್ ಕುಮಾರ್ ದೂರ್ದೇರು ಆರು ಗುರುವಾರ ಕುಡ್ಲಾಡು ಸುದ್ದಿಕೂಟೋಡು ಪಾತೇರಿಯರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾಂಗ್ರೆಸ್ ಗುರ್ಕಾರ್ಯರು ವಿಧಾನ ಪರಿಷತ್ ಸದಸ್ಯರಿನ ಹರೀಶ್ ಕುಮಾರ್ ಗುರುವಾರ ಕುಡ್ಲಾಡು ಸುದ್ದಿಕೂಟ ನಡಪಾದು ಕೊರೋನಾ ಸೀಕ್ ನಿಯಂತ್ರಣ ಮಲ್ಪೆರೆ ಇಂಜೆಕ್ಷನ್ ಕೊರ್ಪುನವು ಸರ್ಕಾರದ ಒಂಜಿ ಕಾರ್ಯಕ್ರಮದ ಭಾಗ ಆಂಡ ಈ ಲಸಿಕೆ ಪಟ್ಟಣೆಯನ್ನು ಶಾಸಕರು ವೇದವ್ಯಾಸ ಕಾಮತ್ ತನ್ನ ಪಕ್ಷದ ಕಾರ್ಯಕ್ರಮದಂಚ ಮಲ್ತೊಂದುಲ್ಲೆರು ಒಂದು ಸರಿಯ ಲಸಿಕೆ ಕೊರ್ಪುನವು ಇಡೀ ಅವ್ಯವಸ್ಥೆಡು ಉಂಡು ದೂರಿಯರು ಸಾಲಡು ಉಂತುನಕ್ಲಿಗೆ ಟೋಕನ್ ತಿಕ್ಕುಜಿ ಪಾರದರ್ಶಕವಾದ ಧರ್ಮ ಕೊರೊಂದುಲ್ಲ ಪನ್ಪುನಾರು ರಾಜಕೀಯ ಮಲ್ತೊಂದುಲೇರು ಗಣೇಶ ಪರ್ಬಗು ನನ್ನಲ ಒಪ್ಪಿಗೆ ಕೊರ್ತುಜಿರು ದಿನನಿಚ್ಚೆ ಬಿಲೆ ಏರ್ತೆ ಮಲ್ತೊಂದುಲ್ಲಾರು ಗ್ಯಾಸ್ ಬಿಲೆನು ಕೂಡ 25 ರೂಪಾಯಿ ಏರಾದರಂದು ಹರೀಶ್ ಕುಮಾರ್ ಏವ್ರ ತೋಜಾಯರು. ಬಂದರ್ದ ಪಾಲಿಕೆ ಸದಸ್ಯರು ಲತೀಫೇರ್ನ ಕ್ಷೇತ್ರಡು ಲಸಿಕೆ ಕೊರ್ಪನ ಕಾರ್ಯಕ್ರಮಗಾದು ಸುರೂಕು 500 ಜನಕ್ಕೆ ನಿಘಂಟಾದಿತ್ತಂಡು 2 ದಿನ ಉಪ್ಪುನಗ ಅವು 300 ಪಂಡಿರು 5 ಬೊಕ್ಕ 200 ಜನಕ್ಕೊಂದು ಮಲ್ತಿರು. ಲಸಿಕೆ ಕೊರ್ಪನ ದುಮ್ಮುನಾನಿ ರಾತ್ರಿ ಫೋನ್ ಮಲ್ತದು ಎಲ್ಲ ಲಸಿಕೆ ಕೊರ್ಪನ ಕಾರ್ಯಕ್ರಮ ಇಜ್ಜಿ ಪಂಡದು ಉಂಡು ಪಂಡದ ಮಾಹಿತಿ ಕೊಡ್ತನ ಜನಕ್ಲಿಗೆ ಕೆಪ್ಪುಗುಪ್ಪು ಉಂಡು ಮಲ್ತದಂಡ ಲಸಿಕೆ ಕೊರ್ಪನ ಕಾರ್ಯಕ್ರಮನು ಹೈಜಾಕ್ ಮಲ್ತದು ರಾಜಕೀಯ ಮಲ್ಪನವು ನಿಜವಾದ್ಲ ವಿರೋಧ ಮಲ್ಪನ ಸಂಗತಿಯಿಂದ ಹರೀಶ್ ಕುಮಾರ್ ಪಂಡೀರು. ಜನರಿಗೆ ಮಾಹಿತಿ ಕೊಟ್ಟು ನಾವು ಅದನ್ನು ಕ್ಯಾನ್ಸಲ್ ಮಾಡಿದರೆ ಕೆಲವು ಕಡೆ ಜನಜಂಗುಳಿ ಇದೆ. 100 ಟೋಕನ್ ಕೊಟ್ಟರೆ 50 ಜನ ಟೋಕನ್ ಇಟ್ಕೊಂಡವರು ಮತ್ತೆ ಸರದಿಯಲ್ಲಿ ಬಂದು ಸೇರಿಕೊಳ್ಳುವಂಥದ್ದು. ಅದು ಎಲ್ಲಿಂದ ಟೋಕನ್ ಬರ್ತದೆ ಅಂತ ಗೊತ್ತಿಲ್ಲ. ಸರದಿ ಸಾಲಲ್ಲಿ ನಿಂತವರಿಗೆ ಟೋಕನ್ ಸಿಗುವುದಿಲ್ಲ. ಅರ್ಧ ಜನ ವಾಪಸ್ ಹೋಗ್ತಾರೆ. ಇಂಥ ಕಡೆ ನೀವು ಲಸಿಕೆ ಕಾರ್ಯಕ್ರಮವನ್ನು ಫಿಕ್ಸ್ ಮಾಡಿ ಅದನ್ನು ಕೂಡ ಕ್ಯಾನ್ಸಲ್ ಮಾಡಿದರೆ ಅದರಿಂದ ಆ ಪ್ರದೇಶದ ಜನರಿಗೆ ಅನ್ಯಾಯ ಆಗುವುದಿಲ್ವೇ? ಅಧಿಕಾರಿಗಳು ಮೌನ ವಹಿಸ್ತಾರೆ, ಬಡ ಜನರು ಕಂಗಾಲಾಗುವಂಥ ಪರಿಸ್ಥಿತಿ ಬಂದಿದೆ. ಇದು ತಪ್ಪು. ಇದು ಸಾಂಕ್ರಾಮಿಕ ರೋಗ. ಇದಕ್ಕೆ ಔಷಧಿ ಕೊಡುವಂಥ ವ್ಯವಸ್ಥೆ ಅಥವಾ ಪ್ರಿಕಾಷನರಿ ಲಸಿಕೆ ಕೊಡುವಂಥದ್ದು, ಅದಕ್ಕೆ ಮುಂಜಾಗ್ರತಾ ಕ್ರಮವಾಗಿ ಕೊಡುವಂಥ ಒಂದು ಲಸಿಕೆ. ಇದನ್ನು ಎಲ್ಲರಿಗೂ ಪಾರದರ್ಶಕವಾಗಿ ಕೊಡ್ತೇವೆ, ಉಚಿತವಾಗಿ ಕೊಡ್ತೇವೆ, ಎಲ್ಲರಿಗೂ ಲಸಿಕೆ, ಉಚಿತ ಲಸಿಕೆ ಅಂತ ನಾವು ಪ್ರಚಾರ ಪಡಿಸ್ತೀರಿ. ಕಾರ್ಯಕ್ರಮವನ್ನು ರಾಜಕೀಯ ಕಾರ್ಯಕ್ರಮದಾಗಿ ಮಾಡಿ ಅದನ್ನು ನೀವು ಬಳಸಿದರೆ ಇದರಿಂದ ಆಸ್ಪತ್ರೆಯ ರೋಗದಲ್ಲಿ ಗುಣಮುಖರಾಗುವುದು ಹೇಗೆ? ಅವರು ಇದರಿಂದ ಪ್ರಸಾರ ಜಾಸ್ತಿ ಆಗುವುದಲ್ವಾ? ಶಾಹುಲ್ ಹಮೀದ್, ಅಬ್ಬಾಸ್ ಆಲಿ, ಲಾರೆನ್ಸ್ ಡಿಸೋಜಾ, ಸುಧೀರ್ ಟೀಕೆ, ನೀರಜ್ ಪಾಲ್, ಅಪ್ಪಿ, ಸಬಿತಾ ಮಿಸ್ಕಿದ್, ಶೋಭಾ ಪಡೀಲ್, ಶಬೀರ್ ಎಸ್ ಬೊಕ ನಜೀರ್ ಬಜಾಲ್ ಸುದ್ದಿಕೂಟುಡಿದ್ದೀರಿ. ಪ್ರಾಚ್ಯ ಸಂಚಯ ಸಂಶೋಧನಾ ಕೇಂದ್ರ ಉಡಿಪುದ ಅಧ್ಯಯನ ನಿರ್ದೇಶಕರು ಪ್ರೊಫೆಸರ್ ಎಸ್.ಸಿ. ಕೃಷ್ಣಯ್ಯರು 13ನೇ ಶತಮಾನದ ಕಲ್ಬರವು ಶಾಸನ ನಾಡ್ಪತ್ತದೇರು. ಬಂಟ್ವಾಳ ತಾಲೂಕದ ಮೇಗಿನ ಕೊರಿಯಾಲಡು ನಾಡ್ಪತ್ತನ ಈ ಶಾಸನ ಗ್ರಾನೈಟ್ ಶಿಲೆಟ್ ಇತ್ತದೆ. ಬರೆಯಿನ 25 ಸಾಲು ಕನ್ನಡ ಲಿಪಿ ಬೊಕ ಭಾಷೆಡು ಉಂಡು.
ಪ್ರಾಚ್ಯ ಸಂಚಯ ಸಂಶೋಧನಾ ಕೇಂದ್ರ ಉಡುಪಿ ಹೊಂದಿದ ಅಧ್ಯಯನ ನಿರ್ದೇಶಕರು ಪ್ರೊಫೆಸರ್ ಎಸ್.ಎ. ಕೃಷ್ಣಯ್ಯ ಇಂಚಿಪ 13ನೇ ಶತಮಾನದ ಕಲ್ಬರವು ಶಾಸನ ನಾಡಪತ್ತದಿರು ಬಂಟ್ವಾಳ ತಾಲೂಕು ಮೇಗಿನ ಕುರಿಯಾಲಡು ಆರ್ ನಾಡಪತ್ತನ ಗ್ರಾನೈಟ್ ಶಿಲೆಟ್ ಕೆತ್ತದ್ನ ಈ ಶಾಸನ ಕನ್ನಡ ಲಿಪಿ ಬೊಕ ಭಾಷೆಡೆಯುತ್ತದೆ 21 ಸಾಲು ಉಂಡು. ಶಾಸನದ ಅಕ್ಕೇರಡು ಶಾಪಾಶಯ ಪಾತೆರೈತದು ಈ ಶಾಸನ ಬರೀನಯೇ ಆಳು ಪಭೋವಂದು ಬರೆತುಂಡು. ಅಲ್ತ ಕ್ಷೇತ್ರ ಕಾರ್ಯ ನಾಡಪತ್ತನ ಪೊರ್ತುಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಗುರುಕಾರ್ಯರು ದಯಾನಂದ ಕತ್ತಲ್ ಸರ್, ಗಣೇಶ್ ಆಚಾರ್ಯ, ಗುರುವಪ್ಪ ಪೂಜಾರಿ, ಕಿಶನ್ ಕುಮಾರ್ ಮೂಡುಬೆಳ್ಳೆ ಸಾಕಾರ ಕೊಡ್ದಿತ್ತೇರು. ತಾನು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರರ ದಿಪ್ಪನ ಪೊರ್ತುಡು ಮಾತಾರೀತಿಡ್ಲ ಸಹಾಯ ಸಹಕಾರ ಕೊರೊಂದಿತ್ತಿನ ಡಿ.ಎಂ. ಕುಲಾಲ್ ಸಾಹಿತ್ಯ ವಿಷಯಗೂ ಭಾರಿ ಕೆಲಸ ಮಲ್ತನಾರೆಂದು ಅಕಾಡೆಮಿದ ಮಾಜಿ ಗುರುಕಾರ್ಯರು ಎ.ಸಿ. ಭಂಡಾರಿ ಪಂತೇರು. ತುಳು ಸಂಘಟಕರು, ತುಳು ಅಕಾಡೆಮಿದ ಮಾಜಿ ಸದಸ್ಯರು, ಅಂಚೆನೆ ಅಖಿಲ ಭಾರತ ತುಳು ಒಕ್ಕೂಟದ ಸಂಘಟನಾ ಕಾರ್ಯಂತರಾದಿತ್ತಿನ ಡಿ.ಎಂ. ಕುಲಾಲ್ ಇಂಚಿಪ ತೀರ್ದಿತ್ತದು ಕಾವೂರ್ದ ತುಳು ಒಕ್ಕೂಟ ಸಭಾಂಗಣೋಡು ನಡಪೈನ ಶ್ರದ್ಧಾಂಜಲಿ ಸಭೆಟಾರು ಪಾತೇರಿಯರು. ತುಳು ಸಂಘಟಕರು, ಸಾಹಿತಿ, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮಾಜಿ ಸದಸ್ಯರು, ಅಖಿಲ ಭಾರತ ತುಳು ಒಕ್ಕೂಟದ ಸಂಘಟನಾ ಕಾರ್ಯಂತರಾದಿತ್ನ ಡಿ.ಎಂ. ಕುಲಾಲ್ ಇಂಚಿಪ ತೀರ್ದಿರು. ಅರೆಗೆ ಶ್ರದ್ಧಾಂಜಲಿ ಸಂದಾವನ ಕಾರ್ಯಕ್ರಮ ಕುಡ್ಲ ಕಾವೂರ್ದ ಅಖಿಲ ಭಾರತ ತುಳು ಒಕ್ಕೂಟದ ನೆಲೆಟ್ಟು ನಡೆತಂಡು. ಬೇತಿ ಬೇತಿ ಕ್ಷೇತ್ರ ವಲಯದ ನಾಯಕರು ಕುಲಾಲ್ರನ ಚಿತ್ರಪಟಕ್ಕೂ ಪುರ್ಪ ಪಾಡ್ದು ಶ್ರದ್ಧಾಂಜಲಿ ಸಂದಾಯರು. ತುಳು ಅಕಾಡೆಮಿ ಮಾಜಿ ಗುರುಕಾರ್ಯರು ಎ.ಸಿ. ಭಂಡಾರಿ ಪಾತಿರ್ತು ಎಂಕಿನ ಅಧಿಕಾರದ ಪೊರ್ತುಡು ಪ್ರತಿಯೊಂದು ವಿಷಯಡ್ಲಾರು ಸಾಕಾರ ಕೊರೊಂದಿತ್ತಿರು. ಸಾಹಿತ್ಯ ವಿಷಯಡು ಭಾರಿ ಕೆಲಸ ಮಲ್ತನಾರು ಡಿ.ಎಂ. ಕುಲಾಲ್ ಅಂದು ಆರು ನೆಂಪು ಮಲ್ತೊಂಡಿರು. ಅನ್ನ ದೇವರನ್ನ ಲೀಲೆಯನ್ನು ನಂಕದಾದ ಪನಿಯರಾಗಿ ಅಂತೂ ಒಂಜಿ ಈ ಬೇಜಾರು ಸಂಗತಿ ಇಲ್ಲ ಆತ್ಮ ಒಂಜಿ ಎಂಗ್ಲೆ ಭಾರಿ ಒಂಜಿ ಸಂದರ್ಭ ಇತ್ತಂಜಿ ಅಕ್ಲೆನ ದುಃಖೋಡು ಒಂಜಿ ತೃಪ್ತಿದಾನ ಬಂದಾಗ ಅವಳು ಆರ್ನ ಧರ್ಮಪತ್ನಿ ಕೇರಳ ಶಾಲೆಗೆ ಟೀಚರ್ ಆಗಿತ್ತು ಹತ್ರ ಈ ಜೋಕಲ್ನ ವಿದ್ಯಾಭ್ಯಾಸ ಆಕಲ್ನ ಒಂದು ದುಮ್ಮದ ರಕ್ಕೋಲಿದ್ದ ಒಂದು ತೊಂದರೆ ಪರಮಾತ್ಮನದ ಇದ್ದೀನಿ ಬಂದು ಮಾತ್ರ ನನಗೆ ಮಾತಾಡ ನಾನು ಏನು ಭವಿಷ್ಯ ಸಿಗಲ್ಲ ಅಥವಾ ಹೋಗಿ ತೃಪ್ತಿದ ಸಂಘಕ್ಕೆ ಬಂದರೆ ನಾನು ಇಷ್ಟಪಡ್ತೇನೆ ಅಂತೂ ಆಗ ಈ ಒಂದು ಜೀವನ ಭಾರಿ ಆ ಒಂದು ಸರಳ ಸಜ್ಜನಿಕೆ ಮಾತನ್ನ ಪೈಕಿ ವಿಶ್ವಾಸ ಗಳಿಸೋನಾಗ ಒಂದು ಅಕಲ್ನ ಈ ಕೊತ್ತುಡು ನಮ್ಮ ಆಕೆ ಬಂತುಂಡ ಇವನಾಗ ಆಪ್ತೆ ಇಲ್ಲಿ ತಂಗಡಿಯರು ಪಲ್ಯರು ಜೋಕುಲು ಧರ್ಮಪತ್ನಿ ಮುಂದೆ ಮಾತಾಡಿಲ್ಲ ಆ ಒಂದು ಅರೆನ ಈ ದುಃಖನು ಸಹಿಸೋ ನಂಚಿನ ಒಂದು ಶಕ್ತಿನ ದೇವರ ಕೊರಡನ್ನು ಮಾಡೋದು ಮಾತ್ರ ನಮ್ಮ ನಟ್ಟೊಂದು ಕದ್ರಿ ನವನೀತ ಶೆಟ್ಟಿ, ಪ್ರದೀಪ್ ಆಳ್ವ, ತಾರನಾಥ ಶೆಟ್ಟಿ ಬೋಳಾರ, ಕರುಣಾಕರ್ ಶೆಟ್ಟಿ ಮುಲ್ಕಿ, ಹರೀಶ್ ನೀರ್ಮಾರ್ಗ, ಜಿ.ವಿ. ಶೆಟ್ಟಿ, ಸುಕಲತಾ ವೈ ಸುವರ್ಣ, ಸುಧಾ ನಾಗೇಶ್, ಚಂದ್ರಶೇಖರ ಸುವರ್ಣ, ಮನೋಜ್ ಆಳ್ವ ಪಾಲ್ದೆ ತೊಂಡಿರು. ಉಳ್ಳಾಲ ಪುರಸಭೆ ಸುತ್ತುಡು ಒಟ್ಟಾಪನ ಪಜ್ಜಿ ಕಜ ಉಡ್ದು ತಯಾರು ಮಾಲ್ತದನ ಗೊಬ್ಬರಗೂ ಇತ್ತೆ ಭಾರಿ ಬೇಡಿಕೆ ತೋಜಿದಂಡು. ಶಾಸಕರ ಯುಟಿ ಖಾದರ್ ಉಮೇದುಡು ಬುಡುಗಡೆ ಆಯ್ನ ಉಳ್ಳಾಲ ಬ್ರ್ಯಾಂಡ್ ಗೊಬ್ಬರಗೂ ಕಿಲೋಕ್ಕೂ 10 ರೂಪಾಯಿದೆ ತೊನ್ನೊಂದುಲ್ಲೇರು. ಈ ಬಗೆಟ್ ಒಂಜಿ ವರದಿ. ಉಳ್ಳಾಲ ಪುರಸಭೆ ಸುತ್ತುಡು ಒಟ್ಟಾಪುನ ಪಜ್ಜಿ ಕಜ ಹೊಡೆದು ತಯಾರು ಮಲ್ತದನ ಗೊಬ್ಬರಗೂ ಇತ್ತೆ ಭಾರಿ ಬೇಡಿಕೆ ತೋಜಿದಂಡು. ಉತ್ತರ ಕನ್ನಡದಂಚಿಡ್ದಲ ನಗರಸಭೆಗೆ ಫೋನ್ ಮಲ್ತದು ರೈತರು ವಿಚಾರಿತೊಂದುಲ್ಲೇರು. ಗೊಬ್ಬರವುದ ಗವನ ಬೊಕ್ಕ ನಡಪವನ ರೀತಿ ನೀತಿನ ಕೇಂದ್ರ ತಿರಿಯೊಂದುಲ್ಲೇರು. ಈ ದುಂಬೆ ಉಳ್ಳಾಲ ನಗರಸಭೆ ಸುತ್ತದ ಕಲ್ಲಾಪು ಕಂಬ್ಳಗುತ್ತು ಜಾಗೆಡ್ಲ ಬೊಕ್ಕ ನಗರಸಭೆ ಆಫೀಸ್ ಅಂಗನೋಡು ಲೇಯರ್ ಬೊಕ್ಕ ಬಿನ್ ಮಾದರಿಡು ಪಜ್ಜಿ ಕಜವನ್ನು ಡೀಸೆಂಟ್ರಲೈಸ್ ಮಲ್ತುಂಡು. ತೋಟ ಉಪ್ಪುನ ಜಾಗೆದ ಕೈತಳ್ಳಿ ಅರ್ಧ ಸೆನ್ಸ್ ಜಾಗೆಡು ಸಿಮೆಂಟ್ ನೆಲಟ್ ಪಜ್ಜಿ ಕಜವನ್ನು ಮೂಜಿ ಪದರಾದ ಜೋಡ್ಸಾದು ಅವೆಡ್ದು ಬರ್ಪುನ ದ್ರವ ಮಾದರಿನ ತೋಟಗೂ ಬಿಡೊಂದುಂಡು. ಪಜ್ಜಿ ಗಜವುಗೂ ಕೋಕೋ ಪಿಟ್ ಪಾಡ್ದು ನುಂಗಾದು ಕೆಲವು ದಿನದ ಬೊಕ್ಕ ತಯಾರಾಯಿನ ಗೊಬ್ಬರನು ಪ್ಯಾಕ್ ಮಲ್ತುಂಡು. ಶಾಸಕರ ಯುಟಿ ಖಾದರ್ ಉಮೇದುಡು ಬುಡುಗಡಾಯಿನ ಉಳ್ಳಾಲ ಬ್ರ್ಯಾಂಡ್ ಗೊಬ್ಬರಗೂ ಕಿಲೋಕ್ಕೂ 10 ರೂಪಾಯಿದೆ ತೊನ್ನೊಂದುಂಡು. ಇಂಚ ಭೂಮಿ ಹಾಳಾಪನಿನ ತಡೆತದು ಗೊಬ್ಬರೊಡ್ದು ಭೂಮಿದ ಸತ್ವವನ್ನು ಹೆಚ್ಚು ಮಲ್ಪೊಲಿ.
ನಗರಸಭೆ ಸುತ್ತುಡು ಮೂಜೆಡ್ದು 4 ಎಕರೆ ಜಾಗೆ ಗುರ್ತು ಮಲ್ತಂಡ ಎಡ್ಡೆ ಯಾರ್ಡ್ ಕಟ್ಟೊಲಿ ಆತೆಯತ್ತು ನಕ್ಕುರು ಗೊಬ್ಬರಗುಲ್ಲ ತಯಾರು ಮಲ್ಪೆರ ಸಾಧ್ಯ ಪನ್ಪನ ಅಭಿಪ್ರಾಯನು ಕಮಿಷನರ್ ರಾಯಪ್ಪ ತಿರಿಪಾದಿರು. ಅಷ್ಟಲ್ಲದೆ ಇಲ್ಲಿ ನಾವು ಉಳ್ಳಾಳ ನಗರಸಭಾ ವ್ಯಾಪ್ತಿಯಲ್ಲಿ ಬರುವಂಥ ಸುಮಾರು 11 ಟನ್ ಹಸಿ ಕಸವನ್ನು ವಿಂಗಡಣೆ ಮಾಡಿ ಪ್ರತ್ಯೇಕವಾಗಿ ಸಂಗ್ರಹ ಮಾಡ್ತಾಯಿದ್ವಿ. ಈಗ 7 ಟನ್ನ ಉಳಿದಂಥ 7 ಟನ್ನನ್ನು ನಾವು ಮಂಗಳೂರು ಕಳಿಸ್ತೇವೆ. ಮುಂದಿನ ದಿನದಲ್ಲಿ ಇಂಥ ಯಾರ್ಡ್ಗಳನ್ನು ಅಂದರೆ ಡಿಸೆಂಟ್ರಲೈಸ್ ಪ್ರಕಾರ ಎಲ್ಲೆಲ್ಲಿ ನಾಗರಿಕರು ಒಪ್ತಾರೆ ಅಥವಾ ಜನರು ನಮಗೆ ಬನ್ನಿ ಗೊಬ್ಬರ ಮಾಡಿ ಎಂಬುದಾಗಿ ನಮ್ಮನ್ನು ಕರೆದ್ರೆ ಖಂಡಿತವಾಗಿ ಇಡೀ ನಗರಸಭೆ ವ್ಯಾಪ್ತಿಯಲ್ಲಿ ಇಂಥದ್ದೊಂದು 5 ರಿಂದ 6 ನಾವು ನಿರ್ಮಾಣ ಮಾಡಿದರೆ ಖಂಡಿತವಾಗಿಯೂ ನಮ್ಮ ಹಸಿ ಕಸವನ್ನು ಇಲ್ಲೇ ನಾವು ಗೊಬ್ಬರ ಮಾಡಿ ಅದನ್ನು ನಾವೇ ಬಳಸ್ಕೋಬೋದು. ಆದ್ದರಿಂದ ನಗರದ ನಾಗರಿಕರು ಇದಕ್ಕೆ ಸಹಕಾರ ಕೊಟ್ಟರೆ ಖಂಡಿತವಾಗಿ ಈ ಏನು ಬೇಡ ಅಂತ ಬಿಸಾಡಿದಂಥ ಕಸವನ್ನು ಅದು ಆ್ಯಕ್ಚುಲಿ ಸಂಪನ್ಮೂಲ, ಇದರ ಮೂಲಕ ನಮಗೆ ಸ್ವಲ್ಪ ಆದಾಯ ಬರ್ತದೆ. ಇದನ್ನು ಸರಿಯಾಗಿ ಮರುಬಳಕೆ ಮಾಡಿದರೆ ಅದು ನಮಗೆ ಖಂಡಿತವಾಗಿ ಗೊಬ್ಬರವಾಗಿ ಪರಿವರ್ತನೆ ಆಗಿ ನಾವು ಒಳ್ಳೆ ತರಕಾರಿ ಬೆಳಿಬೋದು, ಗಿಡಗಳನ್ನು ಬೆಳಿಬೋದು. ಅದರ ಮೂಲಕ ನಾವು ಒಳ್ಳೆ ಸಾವಯವ ತರಕಾರಿ ಬೆಳೆದು ಸಾವಯವ ತರಕಾರಿಯನ್ನು ಉಪಯೋಗ ಮಾಡೋದ್ರಿಂದ ಆರೋಗ್ಯವಂತರಾಗಿ ನಾವು ಇರಲಿಕ್ಕೆ ಸಾಧ್ಯ ಆಗ್ತದೆ. ಆದ್ದರಿಂದ ಹಿಂದೆ ಮುಂದಿನ ದಿನದಲ್ಲಿ ನಾವು ಇಂಥದ್ದನ್ನೆಲ್ಲ ಕಡೆ ಮಾಡಿ ಅದನ್ನು ನಾವೇ ಉಪಯೋಗ ಮಾಡಬೇಕು. ಕುಡ್ಲ ನಗರ ಬೊಕ್ಕ ಸುತ್ತಮುತ್ತಲು ಅಂತಾರಾಷ್ಟ್ರೀಯ ಮಟ್ಟಡು ಗುರುತು ಮಲ್ತೊನ್ನ ಗೊಬ್ಬಡು ಪೆಟ್ಟಾಯಿನಕ್ಲಿನ OPD ಶುರು ಮಲ್ತಿನ ಸುರೂತ ಆಸ್ಪತ್ರೆ ಪನ್ಪುನ ಪೆರ್ಮೆಗ್ ಕುಡ್ಲದ KMC ಆಸ್ಪತ್ರೆ ಸಂದದಲ್ಲಿ. ಈ ಬಗ್ಗೆ ಡಾಕ್ಟರ್ ಯೋಗೇಶ್ ಕಾಮತ್ ಸುದ್ದಿಕೂಟ ನಡಪಾದ ಮಾಹಿತಿ ಕೊಡ್ತೇನೆ. ಕುಡ್ಲ ನಗರ ಬೊಕ್ಕ ಸುತ್ತಮುತ್ತಲು ಅಂತಾರಾಷ್ಟ್ರೀಯ ಮಟ್ಟಡು ಗುರುತು ಮಲ್ತೊನ್ನ ಗೊಬ್ಬಡು ಪೆಟ್ಟಾಯಿನಕ್ಲಿನ OPD ಶುರು ಮಲ್ತನ ಸುರೂತ ಆಸ್ಪತ್ರೆ ಪನ್ಪುನ ಪೆರ್ಮೆಗ್ ಸಂದದಿಂದ ಕುಡ್ಲದ KMC ಆಸ್ಪತ್ರೆ ಒವ್ವೇ ಗೊಬ್ಬುಗೂ ಸಂಬಂಧಪಟ್ಟದು ಪೆಟ್ಟಾಯಿನಕ್ಲಿಗೆ ಸರಿಯಾಯಿನ ಮರ್ದ ವ್ಯವಸ್ಥೆ ಮಲ್ಪನ ಉದ್ದೇಶಡು ಕುಡ್ಲದ KMC ಆಸ್ಪತ್ರೆ ಸೆಂಟರ್ ಆಫ್ ಎಕ್ಸಲೆನ್ಸ್ ಶುರು ಮಲ್ಸಿದೆ. ಈ ವಿಭಾಗದ ಜವಾಬ್ದಾರಿನ KMC ಆಸ್ಪತ್ರೆದ ಸೊಂಟ ಬೊಕ್ಕ ಮೊರಂಪುದ ವಿಶೇಷ ತೆರಿನ ಸರ್ಜನ್ ಡಾಕ್ಟರ್ ಯೋಗೇಶ್ ಕಾಮತ್ ದೆತೊಂದಿರು. ಈ ಬಗೆಟ್ ಸುದ್ದಿಕೂಟ ನಡಪಾದ ಪಾತೆರ್ನ ಡಾಕ್ಟರ್ ಯೋಗೇಶ್ ಕಾಮತ್ ಪಾಕ ಜನ ಗೊಬ್ಬುದಕ್ಲೆಗೆ ಇಂಕ್ಲ ಮರ್ದ ಮಲ್ತದ ಗೊಬ್ಬುಡು ಪೆಟ್ಟಾಯಿನಕ್ಕೆಂದೇ ದೆತ್ತದಿನ OPDನ ಶುರು ಮಲ್ಪನೆಗೆ ಇಂಕ್ಲೆಗೆ ಭಾರಿ ಸಂತೋಷ ಆವೊಂದುಂಡು. ಗೊಬ್ಬುಗೂ ಸಂಬಂಧ ಕೀಲು ಬೇನೆಲೆಡು ಮೊರಂಪು ಬೇನೆ ಸಾಮಾನ್ಯವಾದ ತೋಜುನ ಸೀಕಾದಿತ್ತದೆ. 115 ಅತ್ತಂಡ ಮಾತಾ ಪೆಟ್ಟಾಯಿನೆಟ್ ಆಜನೆ ಒಂಜಿ ಭಾಗದಾತ್ ಪೆಟ್ಟು ಮೊರಂಪು ಬೇನೆಗೆ ಸಂಬಂಧಪಟ್ಟದು ಉಪ್ಪುಂಡು. ಗಂಭೀರ ಪೆಟ್ಟಾಯಿನಕ್ಕೆ ಸರಿಯಾಯಿನ ಮರ್ದು ಕೊರ್ಪುನ ಬೊಕ್ಕ ಸಲಹೆ ಕೊರ್ಪುನ ಭಾರಿ ಮುಖ್ಯ. ಸರಿಯಾಯಿನ ಮರ್ದು ಕೊರ್ಜಿಂದ ಅಥ್ಲೆಟ್ ಗೊಬ್ಬುದಕ್ಲು ಗಂಭೀರ ಸಮಸ್ಯೆ ಎದುರಿಸಾವಡಾಪುನುಂದು ಆರ್ಪಂಡೇರು. MRI is done, it should be the right quality so that no part of the injury gets misdiagnosed. So if the person has a cartilage injury and the MRI sometimes sees a meniscal tear, the person ends up having wrong surgery and therefore it is not successful. The cartilage surgery and cartilage repair can sometimes be done by just injections. We have different types of injections like stem cell injections, which again are not scientifically done many times. So having the right awareness, seeing what applies in the right place is eventually to the doctor, his expertise and the whole team with the right amount of facility. It is not one person but the whole team which contributes to the success. So what we will then, if we do surgery, recovery is important. Assessment in terms of how a person walks, whether his dynamics of gait, exercise, what we call kinematics is right, is important. So that from A to Z, covering it all under one umbrella makes it comprehensive. ಅಂತಾರಾಷ್ಟ್ರೀಯ ಮಟ್ಟದ ಗೊಬ್ಬುದಕ್ಲು ಈ ಪೊರ್ತುಡು ಪಾತಿರ್ದು ಪೆಟ್ಟಾದ ಅಕ್ಲಿಗಾಯಿನ ಸಮಸ್ಯೆಲು ಬೊಕ್ಕ ಸಮಸ್ಯೆಲೆಡ್ದು ಬುಡುಗಡೆ ಆಯಿನ ಬಗೆಟ್ ತಿರಿಪಾಯರು. He told me that I should strengthen my legs and all, and told me that I can continue athletics after 9 months. So within that 9 months I have strengthened my legs by going to gym, and after that, after 9 months I started gradually started jogging, and within 3 months I gradually started running, and within 4 months I have participated in some competition like state level. So I thought I'll do a prehab instead of getting a surgery. That is like 1 month before a surgery. So with my help of my physiotherapist and Yogesh Kamath sir, I did a prehab before getting my surgery, and which actually developed my muscle strength after injury. And then after my surgery I was able to walk in the day one. Volleyball ಅಲ್ಲಿ ಕಂಪ್ಲೀಟ್
ಲಿಗಮೆಂಟ್ ಟೇರ್ ಆಗಿ ಡಿಸ್ಲೊಕೇಟ್ ಆಗಿತ್ತು. ಈಗ ಒಂದು ಆ್ಯಕ್ಚುಲಿ ಆಕ್ಸಿಡೆಂಟಲ್ ಆಯಿತು, 2 ಕಾಲು ಕೂಡ ಈಗ ಲಿಗಮೆಂಟ್ ರಿಪ್ಲೇಸ್ ಮಾಡಿದ್ದಾರೆ ಇವರು. ಈಗ ತೊಂದರೆ ಇಲ್ಲ. ವಾರೋಡು ಸೋಮವಾರೋಡು ಗುರುವಾರ ಮುಟ್ಟ ಕಾಂಡೆ ಒರ್ಂಬರೆಡ್ದು 11 ಮುಟ್ಟ ವಿಶೇಷವಾದ OPD ಸೇವೆಯನ್ನು ಒದಗಾವನ ಬಗೆಟ್ ಮಾಹಿತಿ ಕೊರಿಯರು. ಡಾಕ್ಟರ್ ನಬೀಲ್ ಮೊಹಮ್ಮದ್ ವೃತ್ತಿಪರ ಫುಟ್ಬಾಲ್ ಗೊಬ್ಬದಾರ ಯಜ್ಞೇಶ್ ರಾವ್ ಸುದ್ದಿ ಕೂಟೋಡಿತ್ತೀರು. ಕುಡ್ಲ ಮೀನುಗಾರಿಕೆ ಬಂದರ್ನ ದೇಶೋಡಿ ಎ ಗ್ರೇಡ್ ಮಾದರಿಡು ಮಿತ್ತ ಮಟ್ಟಗೂ ಏರಾಯರೆ ಕೇಂದ್ರ ಸರ್ಕಾರ ಉದ್ದೇಶದಿ ಒಂದುಂಡು. ಬಂದರ್ಲೆಡು ಮೂಲಸೌಕರ್ಯ ಹೆಚ್ಚು ಮಲ್ತೊಂದು ಗುಣಮಟ್ಟದ ಮೀನುಗಾರಿಕೆಗೂ ಒತ್ತು ಕೊರಪು ನೀಡಿಟ್ಟು ಕೇಂದ್ರ ಸರ್ಕಾರ ರಾಷ್ಟ್ರೀಯ ಕೃಷಿ ವಿಕಾಸ ಯೋಜನೆಡು ಈ ಕಾರ್ಯಯೋಜನೆ ತಯಾರು ಮಲ್ತೊಂದುಂಡು. ಕಡಲ್ದ ಕರೆಬರಿ ನಾಡು ಕುಡ್ಲಡು ಮೀನುಗಾರಿಕೆ ಪ್ರಧಾನ ಕಸುಬಾದು ಗುರುತು ಮಲ್ತೊಂದುಂಡು. ಅಣ್ಣ ಕುಡ್ಲದ ಬಂದರ್ನು ನನಲ ಮಿತ್ತ ಮಟ್ಟಗೂ ಏರಾದಿಜಿ. ಇತ್ತೆ ಮೀನುಗಾರಿಕೆ ಬಂದರ್ ಸುತ್ತುಡು ಮಾತಾ ಮೂಲ ಸೌಕರ್ಯ ಒದಗಾದು ಕುಡ್ಲ ಮೀನುಗಾರಿಕೆ ಬಂದರ್ನು ದೇಶುಡಿ ಎ ಗ್ರೇಡ್ ಮಾದರಿಡು ಮಿತ್ತ ಮಟ್ಟಗೂ ಏರಾಯರೆ ಕೇಂದ್ರ ಸರ್ಕಾರ ಉದ್ದೇಶದಿ ಒಂದುಂಡು. ಒಂದೇಕಾದ ಅಟ್ಟನೆ ಶುರುವಾತುಂಡು. ಬಂದರ್ಲೆಡು ಮೂಲ ಸೌಕರ್ಯ ಹೆಚ್ಚು ಮಲ್ತೊಂದು ಗುಣಮಟ್ಟದ ಮೀನುಗಾರಿಕೆಗೆ ಒತ್ತು ಕೊರ್ಪಣ ನೀಡಿಟ್ಟು ಕೇಂದ್ರ ಸರ್ಕಾರ ರಾಷ್ಟ್ರೀಯ ಕೃಷಿ ವಿಕಾಸ ಯೋಜನೆಡು ಕಾರ್ಯಯೋಜನೆ ತಯಾರು ಮಲ್ತೊಂದುಂಡು. ಕುಡ್ಲ ಮುಖ್ಯ ಬಂದರ್ ಆದಿತ್ತನೇನು ಒಂದಿನ ಎ ಗ್ರೇಡ್ ಮಾದರಿಡು ರೂಪ ಕೊರ್ದು ಮೀನು ಕಡಪುಡ್ದು ಕುರ್ಪುನಿಕ್ಲ ನನಲಾತ್ ಶಕ್ತಿ ಕೊರಿಯರಗಾದು ಬೇತೆ ಬೇತೆ ಅಭಿವೃದ್ಧಿ ಕಾರ್ಯಕ್ರಮ ತಯಾರು ಮಲ್ತುನುಂಡು. ತಿರ್ಗಾಟ ನೀಡಿಟ್ಟು ಬುಳಿಚಿಲ್ ಮಲ್ಪೆರೆ ಕೇಂದ್ರ ಸರ್ಕಾರ ಕೃಷಿ ಯೋಜನೆಡು ಅನುದಾನ ಕೊರ್ಪುಂಡು. ಅಂಚಾದ ಮಿತ್ತ ಮಟ್ಟದ ಅಧಿಕಾರಲಿನ ಕೂಟ ಕುಡ್ಲ ಬಂದರ್ಗ್ ಭೇಟಿ ಕೊರ್ತುಂಡು. ಮುಖ್ಯ ಅಂಶಲಿನ ಮಾಹಿತಿಲಿನ ಕೂಟ ಒಟ್ಟು ಮಲ್ತದಿತ್ತದು. ಮೀನುಗಾರ ನಾಯಕರು ಬೊಕ ಅಧಿಕಾರಲಿಡ ಚರ್ಚೆ ಮಲ್ದಂಡು. ನನದ ದಿನಕ್ಲಿಡಿ ಯೋಜನೆದ ಸರ್ವೆ ವಿವರ ಒಟ್ಟು ಮಲ್ಪೆರೆ ತಾಂತ್ರಿಕವಾದ ತೇರಿನಕ್ಲಿನ ಕೂಟ ಬಂದರ್ಗ್ ಬರೆಯರು ಉಂಡು. ಮುಲ್ಪ ಕೈಗ್ದೆತು ನೋಡಾಯಿನ ಯೋಜನೆ ಆಪುನ ಖರ್ಚಿ ಅವಕಾಶ ಸುಧಾರಣೆಲಿನ ಕ್ರಮ ಬಗೆಟ್ ಸಮೀಕ್ಷೆ ನಡಪಾಯರ ಉಂಡು. ಆ ವರದಿನ ಕೃಷಿ ವಿಕಾಸ ಯೋಜನೆದ ಕೇಂದ್ರ ಆಫೀಸಿಗೆ ಸಂದ ಉಂಡು. ಐದು ಬೊಕ್ಕ ಕೇಂದ್ರ ಅನುದಾನ ಬಿಡುಗಡೆ ಮಲ್ಪುಂಡು. ಹಿಂದಿ ಟಿವಿ ಪುಗಾರ್ತಿದ ನಟೆ ಬೊಕ್ಕ ಬಿಗ್ ಬಾಸ್ ಕಾರ್ಯಕ್ರಮಟ್ಟು ಗೆಂದಿನ ಸಿದ್ಧಾರ್ಥ ಶುಕ್ಲ ಗುರುವಾರ ಹೃದಯಾಘಾತೋಡು ತೀರಿಯರು. ಅರೆಗೆ 40 ವರ್ಷ ಪ್ರಾಯ ಆದಿತ್ತಂಡು. ನಿದ್ರೆ ಮಲ್ಪನಿಡ್ದುಂಬು ಸಿದ್ಧಾರ್ಥ ಶುಕ್ಲ ಕೆಲವು ಮರ್ದಲಿನಿಂದ ತೊಂದಿருந்து ವರದಿ ಆತಂಡು. ಹಿಂದಿ ಟಿವಿ ಪುಗಾರ್ತಿದ ನಟೆ ಬೊಕ್ಕ ಬಿಗ್ ಬಾಸ್ 13 ಗೆಂದಿನ ಸಿದ್ಧಾರ್ಥ ಶುಕ್ಲ ಗುರುವಾರ ಹೃದಯಾಘಾತೋಡು ತೀರಿಯರು. ಅರೆಗೆ 40 ವರ್ಷ ಪ್ರಾಯ ಆದಿತ್ತಂಡು. ಸಿದ್ಧಾರ್ಥ ಶುಕ್ಲ ಹೊರಡ್ದೊರನೆ ತೀರ್ ನೀಡಿದವರ ಅರೆನ ಅಭಿಮಾನಿ ಲೇಖ ಬೊಕ್ಕ ಹಿಂದಿ ಕಲಾವಿದರಿಗೆ ಭಾರಿ ಬೇಜಾರಾತಂಡು. ಬೊಂಬೈದ ಕೂಪರ್ ಆಸ್ಪತ್ರೆ ಶುಕ್ಲ ತೀರ್ನ ಬಗೆಟ್ ನಿಘಂಟದ ಮಾಹಿತಿ ಕೊಡ್ತುಂಡು. ನಿದ್ರೆ ಮಲ್ಪು ನಿಡ್ದುಂಬು ಸಿದ್ಧಾರ್ಥ ಶುಕ್ಲ ಕೆಲವು ಮರ್ದಲಿನಿಂದ ತೊಂದಿರು ಪೋಸ್ಟ್ ಮಾರ್ಟಮ್ ನಡತಿ ಬೊಕ್ಕ ನಿಜವಾಯಿನ ಕಾರಣ ತೆರೆದು ಬರೋಡಾತಿ. ಬೆಹರಿಂಡು ಉಪನ್ಯಾಸಕರಾದ ತುಳುನಾಡದ ಯಕ್ಷಗಾನ ಕಲಾವಿದರು ದೀಪಕ್ ಪೇಜಾವರ ಏಕವ್ಯಕ್ತಿ ಯಕ್ಷಗಾನ ಪ್ರದರ್ಶನಗಳು ಒರಿಯೇ ವೇಷರಿನ ಪಾಡ್ದು ದಾಖಲೆ ಮಲ್ತಿದ್ದಾರೆ. 2 ಗಂಟೆದ ಈ ಪ್ರದರ್ಶನ OTT ಪರದೆಡು ಬಿಡುಗಡೆ ಆಯರ ಉಂಡು. ಈ ಬಗೆಟ್ ಒಂಜಿ ವರದಿ. ತುಳುನಾಡ ಮಾಮಲ್ಲ ಪೆರ್ಮೆದ ಕಲೆ ಯಕ್ಷಗಾನ ದೇಶ ಪಿದೆ ದೇಶುಲೆಡು ಮಲ್ಲ ಪುದರ್ ಪಡೆತಂಡು. ತಾಳಮದ್ದಲಿ ಯಕ್ಷನಾಟ್ಯ ವೈಭವದಂಚಿನ ಪೊಸತನ ಪ್ರಯೋಗ ನಡಪಾದು ಯಕ್ಷಗಾನ ಕಲೆ ಏತ್ ಗಟ್ಟಿ ಆದುಂಡು ಒಂದು ಪ್ರದರ್ಶನ ಮಲ್ತೊಂದು ಬೈದುಂಡು. ಇದ್ದೆ ತುಳುನಾಡದ ಕಲಾವಿದರು ಬರೀ ವೇಷ ಪಾಡ್ದು ಯಕ್ಷಗಾನ ಕ್ಷೇತ್ರಡು ಹೊಸ ದಾಖಲೆ ಮಲ್ತದೇರು. ಬೆಹರೆಂಡು ಉಪನ್ಯಾಸಕರಾದಿಪ್ಪುನ ಕುಡ್ಲದ ದೀಪಕ್ ಪೇಜಾವರ ಏಕವ್ಯಕ್ತಿ ಯಕ್ಷಗಾನ ಪ್ರದರ್ಶನಡು ಒರಿಯೇ ವೇಷಲೆಡು ನಲಿತದು ಭೇಷ್ ಪನ್ಪ ಒಂದೇರು. 2 ಗಂಟೆದ ಪ್ರದರ್ಶನ ಒಂದು ಆದಿತ್ತದು. 1 ತಿಂಗಳು OTT ಪರದೆಡು ಬಿಡುಗಡೆ ಆಯರ ಉಂಡು. ಸಾಮಾನ್ಯವಾದ ರಂಗಸ್ಥಳಟು ಸೀದಾ ಒರಿಯೇ ಮಾತಾವೇಷ ಪಾಡಿರ ಸಾಧ್ಯ ಇಜ್ಜಿ. ಐಕಾದು ದೋಸ್ತಿ ಲೇಖಕ್ಕೆ ಡಾಕ್ಟರ್ ಕಿರಣ್ ಎರಡ ಚರ್ಚೆ ಮಲ್ತದು. ಎಡಿಟಿಂಗ್ ತಂತ್ರಜ್ಞಾನ ಗಳಸದು ಈ ವಿಶೇಷ ಸಾಧನೆ ಮಲ್ತದೇರು ದೀಪಕ್ ಪೇಜಾವರ. ಶೂಟಿಂಗ್ ಕೆಲಸ ಮಾತ ಮುಗಿತನ ಸಂಕಲನ ಸಾಗದುಂಡು. ಸುಧಾನ್ವ ಅರ್ಜುನ ಪ್ರಸಂಗೋಡು ಬರ್ಪುನ ಸುಧನ್ವ ಅರ್ಜುನ ದೂತ ಕುವಲೆ ಬೊಕ್ಕ ಪ್ರಭಾವತಿ ಇಂಚಿತ್ತಿ ವೇಷ ಪಾಡ್ದೇರು. ಅರಣ ಈ ಸಾಧನೆಗೆ ಯಕ್ಷಗಾನ ಕ್ಷೇತ್ರದ ಹಿರಿಯ ಪಂಡಿತರು ಕೈ ಜೋಡ್ಸಾಯ್ನಿನ ನೆಂಪು ಮಲ್ತನ್ವಿರು ಕಲಾವಿದರು ದೀಪಕ್ ಪೇಜಾವರ. ಅಣ್ಣದೇವ, ಒಂದರ ಕ್ಷಣ ನಿಲ್ಲಬೇಕು. ಯುದ್ಧಕ್ಕೆ ಹೊರಟವನಲ್ವೇ ನೀನು? ನನ್ನ ಮಾತನ್ನು ಕೇಳುವೆಯಾ? ಪ್ರಾಣಕಾಂತ ಪಾಂಡವರ ಹಯಯೋಗ ಸಗಿದನೆ
ತೆಕ್ಕುಡೂರು ಮುಖ್ಯಾಂಶಗಳು. ಕರೆನ ವರ್ಷದಂಚಿನ ಈ ವರ್ಷದ ನಿಯಮ ಪಾಲನೆ ಮಲ್ತೊಂದು ಗಣೇಶೋತ್ಸವ ಆಚರಣೆಗೆ ಒಪ್ಪಿಗೆ ಕೊರ್ಕೊಂಡು ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ. ಕೊರೋನಾ ಲಸಿಕೆ ಪಟ್ಟಣೆಯನ್ನು ಶಾಸಕರು ವೇದವ್ಯಾಸ ಕಾಮತ್ ತನ್ನ ಪಕ್ಷದ ಕಾರ್ಯಕ್ರಮದಂಚ ಮಲ್ತೊಂದುಲ್ಲಿರು ಜಿಲ್ಲಾ ಕಾಂಗ್ರೆಸ್ ಗುರ್ಕಾರ್ಯರು ಹರೀಶ್ ಕುಮಾರ್. ಇಂಚಿಪ ತೀರ್ನ ತುಳು ಸಂಘಟಕರು ಡಿಎಂ ಕುಲಾಲ್ರಿಗೆ ಕುಡ್ಲಡ್ ಅಖಿಲ ಭಾರತ ತುಳು ಒಕ್ಕೂಟದ ಶ್ರದ್ಧಾಂಜಲಿ. ಉಳ್ಳಾಲ ಪುರಸಭೆ ಸುತ್ತುಡು ಒಟ್ಟಾಪನ ಪಜ್ಜಿಕಜ್ಜ ಹೊಡೆದು ತಯಾರು ಮಲ್ತುದ್ನ ಗೊಬ್ಬರಗೂ ಇತ್ತೆ ಭಾರಿ ಬೇಡಿಕೆ. ಉಳ್ಳಾಲ ಬ್ರ್ಯಾಂಡ್ ಗೊಬ್ಬರ 1 ಕಿಲೋಕ್ಕೂ 10 ರೂಪಾಯಿ ಒಂಜಿ ವರದಿ. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನಲಾತು ಸುದ್ದಿ ಬೊಕ್ಕ ಮನರಂಜನೆಗಾದು ತೂವೊಂದಿಪ್ಲೆ ನಮ್ಮ ಕುಡ್ಲು 24x7 ಸೋಲ್ಮೆಲು.